ಮಾರ್ದು ಮತ್ತೆ ಗುಡ್ಡೆಗೆ ಹೊರಟದ್ದು. ಗುಡ್ ಮಾರ್ನಿಂಗ್. ಇನ್ನು ಐತಾರ, ಇನ್ನು ಸಂಡೇ, ಇವತ್ತು ಆದಿತ್ಯವಾರ. ಗುಡ್ಡೆಗೆ ಹೊರಟ ಕಾರ್ಯಕ್ರಮ. ಯಜಮಾನರು ಮತ್ತೆ ಯಜಮಾನರ ಮಗ ಹೋಗಿ ಮಂಡೆ ಗೀಸಿ ಬಂದು ಕೊಕ್ಕ ಇಟ್ಕೊಂಡು ಬಂದಿದ್ದಾರೆ. ಆಮೇಲೆ ಕಾಂಡೆ ಚಾಕೆ, ಪತ್ರೊಡೆ, ಹಾಗೆ ಹೊಟ್ಟೆ ಎಲ್ಲ ತುಂಬಾ ಫುಲ್ ಆಗಿದೆ. ಅದನ್ನು ಸ್ವಲ್ಪ ಕರಗಿಸ್ಲಿಕ್ಕೆ ಗುಡ್ಡೆಗೆ ನಡೆದುಕೊಂಡು ಹೋಗುವ ಅಂತ. ಇರಡು ಒಂಜೆ ಮೀನು ಉಪ್ಪುನು ಇಲ್ಲಿಜ್ಜಿ. ಹಾ ಗುಡ್ಡೆನೆ ಇರಗೆಡ್ಡೆ ಬಚ್ಚಿನ ಜೊತೋನೊಲಿ. ಬೋಲು ತೂಂದುಲ್ಲರತ್ತ ಪೂರ ಮಂಡೆ ಕಟ್ತಿಲಕ ಇಜ್ಜ ಪೂರ ಗಿಡತ ಪೂರ ತಪ್ಪು ಕೊಂತೇರು. ಅಂದೆ ಆಕ್ಚುಲಿ ಇಂದು ಕೊನೊಪ್ಪುರು ಸೋನಾಡತ್ತದೆ ತಾರೆ ಮುದೇಲ್ ಜಿಂಜವನು. ಅದೇ ಎಲ್ಲರದಕ್ಕ ಸೋನಂದು ಮುರಾಣಿಯೇ ಇಜ್ಜಾಂಡ್ ಪೂರ ಕೊನತೇರು ತಪ್ಪು. ಇದು ಅಡ್ಡಲ್ದ ಪೂರ ತಪ್ಪು ತಾರದ ಮುದೇಲ್ಗೆ ಪಡ್ನ ಬಾರಿ ಎಡ್ಡೆ ಬೊಕ್ಕ ಅಂದೊಂಜಿ ಕಾರೋಲೊಂದು ಪನ್ಪೇರು ಅವು ಇಂದು ದಡ್ಡಲು ಬೊಕ್ಕ ಅಂದು ಕಿನ್ನಿ ದಪ್ಪೆ. ಯಜಮಾನ್ರೊಂಜಿ ಬೇರೆಗ್ ಪೋಂದುಲ್ಲೇರು ಮುಂದೆಕ್ ಮಾಟಂದ್ರೆ ದಿಕ್ಕೇಳು ಸೂಮಲ್ ನಾಕುಲಾಂಡಿ ಈ ಕನಕ ಪೂರ ಒರಿದ್ವ ತೂಲ ಕನಕ ತೂಲಗೆ ಚುಮ್ಮಿ ಇಂದ ಕನಕ ತೂಲ. ತುಂಬ ಒಂಜಿ ಲೈಫ್ ಕಾಸ್ಟ್ಲಿ ಇಜ್ಜಾಂಡತ್ತ ಒಂಜಿ ಪೆಜ್ಜಿದಲ್ಲ ಉಪ್ಪು ಕಾಶಿ ಪಾಪುಂಡು ಇತ್ತದ ಇಂಚಿನ ಇಂದ ತೂಲಗೆ ಎತ್ತ ಮಲ್ಲ ಮರ ಅಲ್ಲ. ಚೈಲ್ಡ್ಹುಡ್ ಮೆಮರೀಸ್ ಅತ್ತ. ಸೋನ ಅಂಡ ತಾರದ ಮುದ್ದೆಲ್ಲಿ ತಪ್ಪು ಪೂರ ಕೊರಪೇರ ಅಂಡಂದು ಸೋನ ಇನ್ನಿರ್ದು ಬೊಕ್ಕ ಇನಿ ಅಷ್ಟು ಇನ್ನು ಸಂಕ್ರಾಂತಿ ಇನ್ನು ಇಂಡಿಪೆಂಡೆನ್ಸ್ ಡೇ ಎಲ್ಲ ಸಂಕ್ರಾಂತಿ ಎಲ್ಲರದಕ್ಕ ಸೋನ ಸೋನಾಡು ಪಾಡು ತಾರದ ಮುದೇಲಿಗೆ ಪೂರ ತಪ್ಪು ಅಂಡ ಇಜ್ಜಿತ್ತೇನೆ ಪೂರ ಪೋತಾರ. ಆಪುಜಿ ಆಯ್ತಾ ಮುದೇಲಿ ಪಾರ ಆಪುಜಿ ಒಂದು ಇಂದದ ಕೈಯಿಂದ ಎತ್ತೇನು ಮರ್ದದ ವಿಡಿಯೋ ಮಲ್ತದೆ ಆಯ್ತಾ. ಬೇರ್ ಬೋರ್ಡ್ಗೆ ಯಜಮಾನ್ರಿಗೆ ಕೂಡ ಅಂಚ ಆ ರೀತಿ ಮಲ್ಲೊಂಜಿ ಬೇರ್ ಪಟ್ಟುನಾರ ಆತೇರು ಅಂಚ ತಿಕ್ಕಿನ ಚಾವುಂಡ ಅಂತ ಬರ್ಪನತ್ತ ಅದೇ ಚಾವುಂಡ ಅಂತ ಬರ್ಪನತ್ತ ಪೂರ ಗುಡ್ಡೆ ಸಪಾಯ ಆಗ್ತಾನೆ ಮುಲ್ತಲ್ಲ ತಪ್ಪು ಪೂರದ ಇದ್ದ ಒಂದು ಪೂರ ತಪ್ಪು ಎಡ್ಡೆದೆ ತಾರೆಗ್ ಕಾಟ್ ರೇಂಜಿರ್ ಕಣ್ಣು ಬೇನತ್ ಕಾರ್ ಪುರಿ ತಿಂತೀನಿ ಹಾಕೊಂಡು ದುಂಬತ್ತು ಜೇರ ಪಂಡೇರು ಪಾಲದ ಗೆತ್ತದ ದೈತ ಇರ ತೋಷ್ ಪಾಲೆಂದುವೇ ಪಾಲದ ಗೆತ್ತದ ಮರ ಇಂದುವೇ ಪಾಲದ ಗೆತ್ತದ ಮರ ತೈರೆ ಇಲ್ಲ ತುಳುಟು ಪಾಲದ ಗೆತ್ತದ ಮರತ ಪುದರೆ ಪಾಲದನ ಇಜ್ಜಿದೆ ಐತದ ಇಜ್ಜೆ ಮಿತ್ತಡು ಆಯ್ತ ಪುದರೆ ಎಂದು ಆತ ಪಾಲದ ಮರ ಆತ. ಅವೇರು ಕೆಂಪು ಬನ್ನಿ ಅಂದ ಚುಮಿ ಅವೇರು ಕೆಂಪು ಬನ್ನಿ ಅಂದ ಗುರ್ತೊಂಡ ಎದುರ್ದಾರ ಮಗಿ ಅದ ಅವು ಅಮ್ಮೆಲ್ದ ಮಗಿಲು ಒಟ್ಟಿಗೆ ಪೂತಿರಲ್ಲ. ಹೆಜ್ಜೆ ಮೇಲೆ ಹೆಜ್ಜೆ ಹೆಜ್ಜೆ ಮೇಲೆ ಹೆಜ್ಜೆ ಬೋಲೆ ಮೆಲ್ಲ ಇನಿ ಜಾಸ್ತಿ ತಿರ್ಗೇರಿಜ್ಜಿ ಬನ್ನಾನೆ ಅವ್ರ ಕಾಲ ಅಂಡ್ರೆ ಅಂಚ ಒಂಜೇ ಸುತ್ತ ಅಂಚಿ ಪೋಯಿ ಸೀದಾ ಪೋಪು ನನ್ನ ಸೀದಾ ಇಲ್ಲ ಪತ್ತಾಂಡ ನನ್ನ ಪೋಪು ಓ ಅವಲೊಂಜಿ ಇದು ನವಿಲು ಗರಿ ಬಿಡ್ಪ ಅದನ್ನು ಬಾರಿ ದೂರಡುಂಡು ಎಂಕ್ ತೋಜು ಚಂದ ಮಾಡಿತ್ಕೊಂಡವು ಗರಿನ ಯಜಮಾನ್ರನವರು ಅಲ್ಲಿಂದ
ಯಜಮಾನರು ಮತ್ತು ಮಕ್ಕಳು ಜೋಕುಲು ಅಲ್ಲಿದ್ದಾರೆ. ನಾನು ಮತ್ತು ಸಂಗಡಿ ಅಂಚಿದ ಪುರ ಸಂಗಡಿ ಒನ್ ಪುನತ ನಮ್ಮ ಅಜ್ಜಿನ ಪುರ ತಂಗಡಿ ಒನೊಂದು ಚಬ್ಕುದವ ದಕ್ಷ ಹಾಕ್ಯಾರೆ ಈ ಬರ್ಸ ಬರ್ಪುಂಡಿಯೇ ಅವು ತೆಡಿಲ್ಲ ಪಂಡ ಇಂದು ಲಾಂಬ ತೆಡ್ಡೆ ಲಾಂಬ ದೇ ಬರ್ಸ ಬರ್ಪುಂಡಿಯ ಕೊಡೆಲ್ಲ ಕಾಣಿದ್ದ ಜಂಕುಲು ಬರ್ಸ ಬರ್ಪುಲ ಪೆಟ್ಟು ಬಲೆ ಇರು ಪೆಟ್ಟು ಮಾಡ್ರೆ ಏ ರೋಸ್ ಒಂದು ಬರೋದಿಲ್ಲ ಏರಿಯ ರೋಸು ಏರಿಯ ರೋಸು ಅಂದ್ ಏರಿಯ ರೋಸು ಅಲ್ಲ ಇದೆ ರೋಸ್ಗೆ ದಾದೆ ಒಂಜಿ ದೊಡ್ಡ ಮಿಜ್ಜ ಲಿಚ್ಚಿ ಲಿಚ್ಚಿ ಹಾಕೋದಿಲ್ಲ ಅವಳು ವ್ಯೂಸ್ ಇಲ್ಲ ಆಕಾಶ ಮಾತ್ರ ಹಾ ಪೆತ್ತಾಗಲ್ಲ ಅಲ್ಲ ಸ್ವಲ್ಪ ತೆತ್ತಬಾರ್ದು ಅಲ್ಲ ಆಯ ಒಟ್ಟು ಅಲ್ಪ ನಡುವು ತೆತ್ತಬಾರ್ದು ಹಾ ಅಲ್ಲದೆ ಅಕ್ಕಲ ಪೆತ್ತಲ್ಲ ಪುರ ಮೂಲೆ ಉಂಡು ಹಾ ಹೋಗುವ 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 ನೆಟ್ಟು ತೆಂಗುದು ಗುಲ್ಲಲ್ಲಿ ಅಲ್ಲದೆ ರೋಸ ಮೂಲ್ತುಲ್ಲ ಅಲ್ಲಿ ಬೆಳ್ಕೊಂಡಿತ್ತು ರೋಸ್ ಅಲ್ಲಂಬೆ ರೋಸು ये रोज मोसा शादी का पॉइंट ओसी मोसा ಚಿನ್ನಡೆ ಏನ್ ಮಾಡ್ತಿದ್ದೆ ಕಾಣುದಿಲ್ಲ ಜೂಮ್ ಮಾಡ್ಕೊಂಡಿದ್ದಾರೆ ಗಟ್ಟು ಸೋದು ಪಪ್ಪನ ರೋಜು ಪಪ್ಪನ ರೋಜು ಪಪ್ಪನ ರೋಜು ಅರ್ಧದ ಬನ್ನಿ ಮೆಲ್ಲ ಕ್ಯಾಮರಾ ಆನ್ ಉಂಡಿಯ ಮೆಲ್ಲ ಆರ್ ಸುತ್ತೊಂದು ಎಲ್ಲೇರ್ದೆ ನೀರೇ ಕುಡುಪ್ ಮಾಲ್ ಬೇರೆ ಬೇರೆ ಗೊತ್ತಿಜ್ಜೆ ಎಂಚಕ ಬಿಡೋಲಿಯಾ ಬಟ್ಟಿ ಯಾಂಜೋ ಈ ಸಲ ರೋಜನ್ ಪದಂ ಬಲಿಪುನ ಅಂದಾಜು ಉಂಡ ಅಂದ್ ಅಲ್ಲ ದೇವರೇ ದಾದೆ ರೋಜು ರೋಸ್ ಎಂಕದ ಅಂಗಡಿ ಹೊರ್ತೆ ಯಾವು ಎಂಕ ಬರ್ಚೇರ್ಲ
ಎಂಕ್ ಬರ್ಚ ಅಂಚಿನ ಪುರ ರೋಸ್ ತಂಗಡಿ ಮುಲ್ ಕೋರೆಡ್ ನೀರು ಫುಲ್ ಆತುಂಡು ಆ ಆವು ಮಾರಾಯ ಬಲ್ಲ ಬಾರಿ ಎಡ್ಡೆ ಹಾಪುಂಡು ನೀರಿಡು ಗೊಬ್ಬರ ಬಾರಿ ಸೋಕ ಹಾಪುಂಡು ದಾದನ ಪುಣ್ಯ ವರ್ಷ ಬತ್ತಿ ಇದಿನ ಮಿನಿಂಕ್ಲೆ ಓಲ್ ಮರ ತಾಡಿಟ್ಟು ಉಂಟರ್ಲತ್ತು ಮಲ್ಲ ಕತ್ತಲಾದಿತ್ತನು ವರ್ಷ ಬತ್ತುಂಡ ಬಂದು ಎನ್ಯನ್ ಒಂಜಿ ಕೊಡೆಲ್ಲ ಪತ್ತೊಂದಿಜ್ಜಾನ್ ಗಂಟೆ 10 ಆಂಡ್ ದೇವರೇ ಬಾರಿ ಲೇಟ್ ಆಂಡ್ ನನ್ನ ಪೋದು ಬೇಲೆ ಅವಡು ಊಲ ಆತುಜಿ ಸಾಲ ಅವಲ್ ಕುಲ್ದಾಲ್ ಜೋಕುಲ್ ಪಿರ ಅವಡು ಉಲ್ಲೇರು ಆರ್ಯಸ್ ರೋಜು ಅರ್ನ ಶಾರ್ಟ್ ಕಟ್ಟುಡ ಆಯ್ ಜತ್ತದೆ ಏರ್ನಂದು ರಮೇಶ್ ಅನ್ನ ಕೋರ ಇಲ್ಲೋಗ ಮ್ಯಾಂಗ್ಳೂರ್ ಶಾರ್ಟ್ ಕಟ್ಟಡ ಬರೆ ತಿಂದೆ ಅಂದ್ ರೋಸಾ ಸರಿ RAS ರೋಸ್ ROS ಮಾರ್ಕ್ ಅಲ್ಲ ಕೂಡ ಅಲ್ಪಲ ಬರೆಯೊಂದಿಲೆಂದೇ ರಮೇಶ್ ಅಣ್ಣನ ಅತ್ತಿಯೇ ನೇ ರಮೇಶ್ ಅಣ್ಣನ ಅತ್ತ ರಮೇಶ್ ಯಾನ ಅರ್ನ ಪಪ್ಪನ ಪುದರ್ ಪನ್ಪುಲ ಕಿಚ್ಚಾತ ಮಾಮನ ಪುದರ್ ಪನ್ರೆ ಬಲ್ಯಾತ ಆಂಡಲ್ಲೊಂಜಿ ಆಂಡಲ್ಲ ಯಾನ್ ಪನ್ಪುನ ಬಲ್ಯ ಸಾಂತಂ ಪಾಪಂ ತಮ್ಮಲನ ಪುದರ್ ಪನ್ಪುನ ರಮೇಶ್ ಅಣ್ಣನ ಅತ್ತಿಯೋ ಆತ ದಾದೆ ಕುಡ ರೋಜನ್ ಕುತುಂಬಿ ಗುಡ್ಡೆಡ್ದ ಬತ್ ಮಾತ ಬಿಜಿ ಆನ್ ಅಟಿಲ್ದ ಬಿಜಿ ಪಿದೈದ ಪುರ ಬೇಲೆ ಮೆಗ್ದಿ ಮಲ್ತೊಂದುಲ್ಲಲೆ ಉಡ್ರಿ ಶಮದಾನ ಒಂದುಂಡು ಶಮದಾನ ಗುಡ್ಡೆಡ್ದು ಬತ್ತಿವಕ್ಕ ವ್ಲಾಗೆ ಮಲ್ತಿದ್ದೆ ಅಯ್ಯೋ ಕಿತ್ತೇನೆ ಬಯ್ಯ ಗಂಟೆ 4 ಅಲ್ಪಾಂಡ ಗಂಟೆ ಕೊಟ್ಟಿ ಗಂಟೆ 4 ಅಲ್ಪಾಂಡ್ ದೂ ಆ್ಯಂಡ್ ಬೇಲೆಲ್ಲ ದಾದದೆ ಬೇಲೆಲ್ಲ ಅಂಚಿತ್ತೆ ಶ್ರಮದಾನನಾಗ ಒಂಚೂರು ಶ್ರಮದಾನ ಒಂದುಂಡು ಬಾರಿ ಇಂಬೇರು ಗಾರ್ಡನ್ ಒಕ್ಕೆರ ಬತ್ತೆರಡು ಇಂಚೆನೆ ಪುದೀನಲ ಪೂರ ಕೂಪುಂಡು ಕದಿಕ್ಕೆಲ್ಲ ಪೂರ ಕೂಪುಂಡು ಎಂಕ್ ದೇವೆರ ದಿಯರ ಕದಿಕ್ಕೆಲ್ಲ ತಿಕ್ಕುಜಿ ಬೊಕ್ಕ ತಿಮರೆಲ್ಲ ಪೋಪುಂಡು ತಿಮರೆಲ್ಲ ತಿಕ್ಕುಜಿ ಬೊಕ್ಕದಾದ ಅಂದು ನೆಲನೆಲ್ಲಿ ಕೆಲವರು ನಾಡೊಂದು ಪೋಪೇರು ನಮ್ಮ ಗಾರ್ಡನ್ ರಾಸಿ ನೆಲನೆಲ್ಲಿ ಹಾಕು ಆಂಡಲ ನಮಗ ಐತ ಬೆಲೆ ಗೊತ್ತುಜ್ಜಿ ಮಂಜಲ್ ಸಿಕ್ಕತ್ತ ಫಸ್ಟ್ ಅಂದೆ ಲಾಕ್ಡೌನ್ ಫಸ್ಟ್ ಪುರ ಅಂದವ್ವೆ ಯಾನ್ ಪನ್ಪುಜಿ ಅಪ್ಪ ನೆಲನೆಲ್ಲಿ ಕಸ ಎಂದ ಒಂದು ನೆಲನೆಲ್ಲಿ ಪಂಡ ಇಂಚೆಪ್ಪುಂಡು ಅಡಿಟಿಂಚ ಕಾಯಿ ಪುಂಡು ತಪ್ಪುದ ಇರತ್ತ ಅಡಿಟಿಂಚ ಗೋಲಿ ನೆಲ್ಲಿ ಪುಂಡು ನೆಲನೆಲ್ಲಿ ನೆಟ್ಟು ಮೂಜಿ ಕಲ್ಲರ್ದ ನೆಲನೆಲ್ಲಿ ಬರ್ಪುಜ ಅಲೆ
ಬಲೇ ಮಗ ಮಲ್ಲೆ ದಿ ಲೆಪ್ಲೆ ಮಗ ಶಿಂಬನ್ ಲೆಪ್ಲೆ ಶಿಮ ಶಿಮ ನಿನ್ನ ಕೈಟ್ ಮೈಸೂಡಿ ತುಂಡು ಬಿಡ್ಚು ಸಿಂಬ ಬಲೇ ಮಗ ನಿಕ್ಲು ಗೊಬ್ಬ ಇರತ್ತಾ ಹಾಕುದು ಬಲೇ ಮಗ ಚುಚ್ಚೆ ಒಯ್ ಪೊಡ್ಚಿ ಪಾತೇರ್ ಲೆಪ್ಲೆ ಶಿಂಬ ಈ ತೆಗೆದು ಕುಲ್ದಿನ ಅವಳು ಇಂಬೇರೆ ತೆಲಿಕೆ ಬರ್ಪುಣ ಅಲ್ಲ ತೆಲಿಪು ಜರ್ಮನಿ ಪದಲ್ಲ ಅಡೆಗೆ ಬಗ್ಗದ ತೆಲಿಪು ಅಡೆ ಒಂಚೂರು ಮಂಜಲ್ ತೆಪ್ಪುಗ ನೀರೆ ಪೂಜಿಗನಾ ಒಂತ ಕಪ್ಪ ಸರಿ ಅದೇ ಪೂಜಿಗನ ಅಂತ ಕೊರ್ಲು ಮನ್ಪುಗನ ದಾಯಿಗ ಆ ಕೊರ್ಚಿ ಗೊಬ್ಬಣ್ಣ ಯಾವುಜ ಅದೇ ಈ ಪೊರ್ಲಾತಿನ ಪಜ್ಜಿ ಮಂಜಾಳ್ಡತ ಏರ್ನಪ್ಪೆ ಎನ್ನಪ್ಪೆನೆ ಅಲ್ಲ ಎನ್ನಪ್ಪೆ ತಮ್ಮೇರ್ ಪೊರ್ಲು ಅಂಚೆಂಕುಲ್ ಪೊರ್ಲು ಅತ ಚುಮ್ಮಿ ನಮ್ಮ ಅಮ್ಮೇರ್ ಪೊರ್ಲು ಅತ ಅಂಚೆಂಕುಲ ಪೊರ್ಲು ಪೊಣ್ಣು ಜೋಕ್ಲ ಅತದೆ ದೊಡ್ಡ ಪೊಣ್ಣು ಜೋಕ್ಲ ಪೊರ್ಲು ಯಾನತ್ತು ಈ ಜೆರಾಕ್ಸ್ ಕಾಪಿ ಕಾರ್ಬನ್ ಕಾಪಿ ಚಾಯ್ಸ್ ಎಂಜನ್ ಮನ್ಪುರು ನಮ್ಮ ಬರ್ಚಿ ಬಂಡಿರ ಅದಾಲ್ಪರ ಚಾಯ್ಸ್ ಮಂತದು ಆತದೆ ಪೂರಾ ಜಾಲ್ ಕ್ಲೀನ್ ಮಂತಂದಿಲ್ಲೇರು ಹುಲೈದ ಕ್ಲೀನಿಂಗ್ ಹೆಂಕ್ ನಾನು ಸುರುಕ್ ನಾನು ಹುಲೈ ಕ್ಲೀನಿಂಗ್ ಹೋಪೆ ಒಂಚೂರು ಕೊಡ್ತು ಗಾಡಿ ಕಲ್ತದ ಅಂದ್ ನಮ್ಮದ ಕ್ಲಾಸ್ ಎಲ್ಲೆಗು ದಾಂಡು ಪೂರನೆಲ್ಲ ಫ್ರೆಶ್ ಅಪ್ ಆಂಡ್ ಅಂಚನೆ ಕುಂಟು ಪೂರ ಮಾಡಿತ್ತು ದಾಂಡು ಮೊಲು ಇನ್ನು ಬಟ್ರು ಚೇಂಜ್ ಹಾತೇರು ಆಯುಷ್ಮಾನಿರು ದೇವರಿಗೆ ದೀಪ ಪಾಡಂದಿಲ್ಲೇರು ಎಂತದು ಇನಿ ಕಿನ್ನಿದ ಭಾರಿ ಚೊರೆ ಪಂಡ ಭಾರಿ ಚೊರೆ ಭಾರಿ ಹಠ ಮಂತ ಅಂತುಳು ಕಿನ್ನಿ ಗುಡ್ಡೆಡ್ದು ಬತ್ತಿ ಹೋಗಿನಿ ಮಸ್ತ್ ಬಿಸಿ ಇಂಡಿಪೆಂಡೆನ್ಸ್ ಲೆತ್ತ ಅಂಚ ಒಂತೆ ಗಮ್ಮತ್ ಪೂರ ಮನ್ಪೆರೆ ಇರ್ತದೆ ಚಿಕನ್ ಪೂರ ಒಂಜಿ 2-3 ಐಟಮ್ ಅಂತದೆ ಸೊ ಈ ವ್ಲಾಗ್ ನಿಡೆ ಮುಗಿತು ಬೈತಾರ ಬೈ ಅಕ್ಕಿತದ ನಮ್ಮ ಎಲ್ಲದ ವ್ಲಾಗ್ ಡಾಕ್ನೇಟ ಟೇಕ್ ಕೇರ್ ಬಾಯ್